ತಂಗಿ ನಿನ್ನ ನಗುವದೊಂದು ಪುಟ್ಟ ನಗುವಿದೆ, ಆ ನಗುವಿಗಾಗಿ ತವರು ಕಾದಿದೆ. ತಂಗಿ ನಿನ್ನ ಕಣ್ಣಲ್ಲೊಂದು ಪುಟ್ಟ ಕನಸಿದೆ, ಆ ಕನಸಿಗಾಗಿ ತವರು ಕಾದಿದೆ. Hi guys, welcome back to our YouTube channel. Guys, ಮಸ್ತ್ ದಿನ ಇವಾಗ ಮಸ್ತ್ ದಿನ, ಒಂಜಿ ವರ್ಷನ ವ್ಲಾಗ್ ಮಲ್ಪಂದೆ. ಇನಿ ವ್ಲಾಗ್ ಮಲ್ತೊಂದುಲ್ಲ. ಇನಿ ದಾದ ಸ್ಪೆಷಲ್ ಪಂಡ ಎಲ್ಲಿ ಅಕ್ಕನ ಬೈಕೆ ಅಂಚ ಅಡೆಗ್ ಪೋವೊಂದುಲ್ಲ. ಬಸ್ಸುದಾಯೇ ಎಂಕ್ಲೆ ಕೈ ಕೊಡ್ತೆ. ಬಸ್ ಇಲ್ಲ ಮುಟ್ಟ ಬರ್ಪುಂಡು. ಇತ್ತೆ ಬರ್ಸಕ್ ತಾರುಂಗೆ ಐಗೆ ಎಂಕುಲು ಮಿತ್ತು ಮುಟ್ಟ ನಡ್ತೊಂಪೋದು, ಬೊಕ್ಕ ಬಸ್ ಪೋರೆ. ಅಂಚ ಇತ್ತೆ ನಡ್ತೊಂದು ಪೋಂದುಲ್ಲ. ಏರ್ಲ ಮಸ್ತ್ ನಿಜ ಎಂಕುಲು ಇಲ್ಲದಗುಲು, ಬೊಕ್ಕ ಮಲ್ಲಕ್ಕ, ಎಡ್ಡು ಜೋಕುಲು, ಕಮ್ಮ ನಡ್ತೊಂದು ಪೋಂದುಲ್ಲ. ಅಲ್ಲಿ ಒಂದು ಎಂಕಲ್ನ ಅಪ್ಪು ನೆಟೆ ಪೂರ ಬಸ್ ಪೋಪುಂಡು. ಅಂಡ ಅಲ್ಪ ಪೂರ ಮಣ್ಣುದ ರೋಡ್ ಇಪ್ಪುಂಡು. ಅಂಚ ತಾರುಂಡು ಪೋಡಿಗೆಗೆ. ಅಂಡ ಬರ್ಪುಂಡು ಗಾಡಿ ಮತ್ತ. ಮಕ್ಕಳನ್ನ ದಾದ ಸ್ಪೆಷಲ್ ಗೊತ್ತು, ತಿರ್ತು ಬರ್ರ ಕೇಂಜಿರ್. ಎಂಕ್ಲಿತ್ತೆ ಬತ್ತ ಬಸ್ ಫುಲ್ ಆತಿ ಇತ್ತೆ ಪೋವಂದ ಬಸ್. ಸೈತ್ ಪೋಯ. ಎಂಚಿನ ಒಯ್ಪುಜಿ ಬಸ್ ಗೊತ್ತಿಜ್ಜಿ ಮಾರ್ರೆ. ಈತೆಲ್ಲ ಬಸ್ ಜನ ಇಪ್ಪುನು ಇತ್ತೊಂಚೂರು ಒಯ್ಪುಜಿ ಒಯ್ಪುಜಿ ಎಂಕ್ಲೆ ನಡಪಾಯಿನ ಪೊಕ್ಕಡೆ. ಭತ್ತ ಪಂಡ ಒಂದು ನಿಗ್ಡೊಡಿಡು ನಿಗ್ಡೊಡಿ ರೆಸಾರ್ಟ್ ಆನಿಯರ ಬತ್ತ ಆನೆ ವ್ಲಾಗ್ ಮಲ್ತಿತ್ತತೆ. ಅಡೆಗೆ ಬತ್ತ ಅವನು. ಮಸ್ತ್ ಲೇಟ್ ಆಗಿ ಬಸ್ ಟೈಮ್. ಎಂಕಲ್ನ ಬಸ್ ಈತೆ ಜನ ಇತ್ತಿಂಗ ಮಸ್ತ್ ಜನದಲ್ಲ ಇತ್ತಿಜ. ಪೂರ ಇಡೆಗೆ ಬೈದೆರ್ಗೆ ಡೈರೆಕ್ಟ್. ಎಂಕುಲ್ ಬಸ್ ಡೀತೆ ಒಂತೆ ಜನ ಇತ್ತೀನಿ. ಅಂದು ಪೂರ ಇಲ್ಲ ಕೈತಲ್ಲಕುಲ್ ಬೊಕ್ಕ ಮಾಮಿನಕುಲ್. ಅಲ್ಲೇ ಒಂದು ಹಾಲ್. ಎಂಕಲ್ನ ವ್ಲಾಗ್ ಒಂದುಂಡು. ಓ ದೇವೇನೆ ಮಗ. ತುಲೆ ನೇಚರ್ ಎತ್ತೆ ಎಡ್ಡಂಡು ತುಲೆ ರೆಸಾರ್ಟ್ದ. ಅಪಗ ಬನ್ನಾಗ ದಾಲ ಆದಿತ್ತು ಜತೆ. ಇತ್ತೆ ಮಾತ್ರ ವಾ ಫುಲ್ ಆತನು, ಎಡ್ಡೆ ಆತನು, ಬರ್ಸೋಕ್ ಆತನು. ಬಲೆ ಗಾಯ್ಸ್, ಒಂದು ನೆಡ್ಡೊಡ್ಡು ಸೌಂದರ್ಯ ರೆಸಾರ್ಟ್. ಎಂಕುಲು ಅಪಾಗ ಬಂದಾಗ ಅವು ಎಂಚ ಆತನು ಸ್ವಿಮ್ಮಿಂಗ್ ಪೂರ ತುಲೆಗೆ. ವಿಸಿಟ್ ಕೊರ್ಲಿ. ಅಪಗ ದಾಲ ಶೋಕ್ ಇತ್ತಿಚ್ಚಿ. ಇತ್ತೆ ಮಾತ್ರ ಬಾರಿ ಶೋಕ್ ಆತನು. ಬಿಟ್ಟೆ ಬಲ ಆ ಬಿಟ್ಟೆ. ಎಡ್ಡೆ ನೇಚರ್ ದಲ್ಪ, ಗಾಳಿ ಪೂರ ಮಸ್ತ್ ಎಡ್ಡೆ. ಅಲ್ಲೇ ಗೈಸ್ ಒಂದು ಹಾಲ್. ಜನ ಬೈದೆ, ಜನ ಬೈದೆ. ಅಣ್ಣ ಪೂರ ತಿರ್ಗೊಂದೆಲ್ಲ ಫುಲ್ ಚೇರ್ ಮೂಲ ಬಾಯ್ಕೆ. ಇದನ್ನ ರೆಸಾರ್ಟ್ ತಿರ್ಗರ ಇದನ್ನ ಗೊತ್ತಿಜ್ಜಿ ಮಾತ್ರ ತಿರ್ಗೊಂದುಲ್ಲ. ಜ್ಯೂಸ್ ಮಾತ್ರ ಶೋಕ್ ಉಂಡು. ಮಲ್ಪೊಂಪೆ. ಅಲ್ಲೇ ಒಂದು welcome drink. ನಾಳೆ ಇತ್ತ ವಾರ್ಪೊನ್ನು ಆಯ್ತಾ ದಾಲ್ ಇಲ್ಲಾಡ ಆಯ್ತಾ ಒಂದು ಇತ್ತು ಅಲ್ಲಿ. ಇತ್ತ ವಾರ್ಪೊನ್ನು ಸಿದ್ಧಾರ್ಥ. ಅಲೆ ಮಗಳು ಬಾವನಕ್ಕಳು ಅವ ಅತ್ತಿಗೆ ಅವ ಬಾವ. ಇದಾಗ ಪಂಡು ನಾಡುವೆ ಆಯವಲ್ಲೇ ಪಂಡಿತ್ ನಾಲ್ನೆ ಜನ ಕವೆ. ಸಾರಿ. ಸಾಕುಂಡ ಕಲ್ಲರ್ ಶೋಕುಂಡು ಬಾರಿ. ಭತ್ತ ಬರೋದು. ಫುಲ್ ನೀರು ಬರೋದಿಲ್ಲ ಪೂರ. ಗಾಯ್ತಲೆ ಒಂದು ನಮ್ಮ ಗ್ಯಾಂಗ್ ನಾಲ್ ಜನ. ಅಲ್ಲಿ ಗಿತ್ತ ಬಲಸ ಒಂದುಲ್ಲೆ ಅವತ್ತಲೆ ರಡ್ಡ್ ಜನ ಅಲ್ಲೇ ತಾರು. ಬೆಳಗಾಗಿ ಮೊದಲು ಪ್ರಾರ್ಥಿಸು ಮನವೇ ಆದಿ ದೈವ ಗಣೇಶನ ಗೋಕರ್ಣದ. ಆರ್ಕೆಸ್ಟ್ರಾ ಉಂಡು, ಸಾಂಗ್ ಪನೊಂದುಲ್ಲೆ. ಬೊಕ ಗೈಸ್ ಕ್ವಶನ್ ಇತ್ತು ನೈಟ್. ಒಂಜಿ ಎಂಕ್ ತಿಕ್ಕುಂಡು ಅಡೆ ನನ್ನ ಲೋಟೆ. ಒಂಜಿ ಎಂಕ್ ಲೋಟೆ ತಿಕ್ಕುಂಡು. ಅಣ್ಣ ಮಾಲ್ ಮಾತ್ರ ಗೂಗಲ್. ಪಿಕ್ಚರ್ ಬಾಂದೇವೆ ಅವು ಚಿಟಿಂಗ್ ಆಂಡ್ ಅವಳಿದ್ದ ಬಲ. ಗೈಸ್, ಎಂಕುಡು ಒಂಜಿ ಗಿಫ್ಟ್. ತಂಡದ ಗಾಯಕಿ ಅಂಚ ಪದ್ಯ ಪನ್ಪೆ ಅವಿತ ನಡುಟು ಬರಿ ಪೊರ್ಲುಡು ಐತಾದ ಮಾತಕ್ಕನಕಲ್ಲ ಬೈದರು ವಿಷಯದಾದ ಬಂಡ ಗೈಸ್, ಅಂಚಾದ್ ಎಂಕುಡು ಒಂಜಿ ತಿಕ್ಕುಂಡು ರಡ್ಡ್ ಆಣೆಕ್ ಪ್ರಶ್ನೆದಾದ ಬಂಡ ಕೈ ಏರು. ನಾನೇತಕ್ಕೆ ನಿನಗೇಳಲಿ, ನಿನ್ನ ಮೈಯ ತುಂಬ ಕಟ್ಟಿದೆ. ಮನದಾಳದ ರಸಮಂಜರಿ ರಂಗೇರಿ ನಿನ್ನ ಕಾದಿದೆ. ಬಿಸುಮಾತಿನ ಪಂದ್ಯಾವಳಿ ಆಕಾಶವಾಣಿಯಾಗಿದೆ. ಸಂಜೆಯ ಕೆನ್ನೆಯ ಮೇಲೆ ಒಂದು ನಾಟಿದೆ ನಾಚಿಕೆ ಮುಳ್ಳು. ಮನದ ಮಗು ಹಠ ಮಾಡಿದೆ ಮಾಡುವ ಕೊಂಗಾಟವ. ಕಣ್ಣಿಗೆ ಕಾಣುವುಗಳೆಲ್ಲ ಏನೋ ಕೇಳುತ್ತಿವೆ. ತುಂಬ್ಯಾಳೆ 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 ಹಸಿರು ಗಾಜು ಬಳೆಯ ತೊಡಿಸಿ ಹಾಡಿ ಹಸೆಯ. ತನ್ನಿರಿನ ನಗುವದೊಂದು ಪುಟ್ಟ ನಗುವಿದೆ, ಆ ನಗುವಿಗಾಗಿ ತವರು ಕಾದಿದೆ. ತಂಗಿ, ನಿನ್ನ ಕನ್ನಲೊಂದು ಪುಟ್ಟ ಕನಸಿದೆ, ಆ ಕನಸಿಗಾಗಿ ತವರು ಕಾದಿದೆ. ನೀನು ಆಡಿ ಬೆಳೆದಂತ ತೊಟ್ಟಿಲಿಲ್ಲಿದೆ, ತೊಟ್ಟಿಲಿಲ್ಲಿದೆ. ನಿನ್ನ ಮಗುವ ನಗುವಿನಾಟ ನೋಡೆ ಕಾದಿದೆ. ಮಿತ್ರದ ವ್ಯೂ ಎಂಚುಂಡು ತುಲೆ ರೆಸಾರ್ಟ್. ತುಲೆ ಎಂಕುಲು ಮಿತ್ತು ಬೈದ ಅಂಚ ನೆಟರ್ ತೋಜುಂಡು ಸ್ವಿಮ್ಮಿಂಗ್ ಪೂಲ್. ಆನಿ ಬನ್ನಾಗ ಇಂಚ ಇತ್ತೀಚಿ ಗಾಯ್ಸ್. ಅಲ್ಲೇ ಕೆರಂಗಿ ಮತ್ತ ನಡ್ತೀರ್ ನೆಟೆ. ಕೆರಂಗಿ ಕಣ್ಣು ಬಿಡೋದಿಂದ. ಉನ್ನದು ಉಂದತ್ ಪುಟ್ಟವನ ಕಲ್ಲ ಫೋಟೋ ಅಲ್ಪ ತಿತ್ತ. ಗಾಯ್ಸ್, ಲೈನ್ ಮಲ್ಪರೆ. ಹೌದು, ಒಣ ಸಾವು. ಗಾಯ್ಸ್. ಪಾಯಸ. ಐಸ್ ಕ್ರೀಮ್ ತಿನ್ನೋದಿಲ್ಲ. ಇಲ್ಲ ಪೊದ್ದು ಮದ್ಮ ಬಾ. ಅಕ್ಕ ಅಂದಾಜು ಬಾವ ಮೇರೆ ಸಿಸ್ಟರ್ ಗೊತ್ತಿಲ್ಲ ನಿಗಳೆ. ಗೈಸ್, ಏನದಿ ಮುಖಲ ಫೋಟೋ ಅಂದುಂಡು. ಎಂಕಲ್ಲ ಒನ್ನಸ್ ಪೂರ ಆಂಡ್ ಇತ್ತೆ ಪಿದಾಡ್ನು ನನ್ನ ಅಡೆ ಇಲ್ಲ ಪೋದು ಬೊಕ್ಕ ಎಂಕಲಿಲ್ಲ. ಮೊಕಲ್ನ ಪೂರ ಒನಸ್ ಕುಲೋ ಒಂದೇರು. ಗಾಯ್ಸ್, ಎಂಕುಲು ಫೋನ್ ತೊಲ್ಲ ಇಲ್ಲದು. ಅಲ್ಲೇ ಅಕ್ಕನ ಫೋಟೋ ಶೂಟ್ ಅಪ್ಪನ ನಮ್ಮ ಓ ಮಿನಿಟ್ ಓಪನ್ ಆಯ್ ಮಲ್ಪಲೆ, ಆಯ್ ಮಲ್ಪಲೆ. ಗಾಯ್ಸ್, ಮಬ್ಬೆನೆ ಬೆನು ಹಾಯ್. ಗೈಸ್, ಎಂಕುಲು ಇಲ್ಲ ಎಂಕುಲು ಬಣ್ಣ ಎಂಕುಲು ಮುಚ್ಚನ ಓಕೆ ಬಾಲೆ ಬತ್ತಿನ ಅಕುಲು ನನ್ನ ಬರೋಡು. ನಾನೊಂದು ವಿಷಯ ಬಂಡ ಕೀ ಗುರ್ತು ಬೈದ. ಕೀ ಅಮ್ಮಡనండి ಕೀ ಎಂಕುಲು ಪಿದೈದೆ ಕಾತುಂಡ ಸ್ವೀಟ್ ಮತ್ತ ಮುಲ್ಲೆಂಟು ಎಂಕುಲು ಕಾತು ಕುಲ್ಲೋಡು ನನ್ನ ಅಕುಲು ಬನ್ನ ಮುಟ್ಟ ಪಾಪ. I ಬಾಕಿಲ್ ದೆಪ್ಪು, ಬಾಕಿಲ್ ದೆಪ್ಪು ಅನ್ನೊಂದಿಲ್ಲ. ಬಾಕಿಲ್ ದೆಪ್ಪರೆ ಕೀ ಇದೆತ್ತ ಕೀ ಪುಡತ್ತದೆತ್ತ. ಅಕುಲು ಬನ್ನ ಮುಟ್ಟ ಎಂಕ್ಲೆ ಕಾಪರ ಜಂಜ ಕೀ ಪುಡತ್ತ. ಅಕುಲು ನಾನಲ್ಲ ಅವಳು ಪಿದಾರ್ದಿ ಜೇರ್ಗೆ ಅಂಚ. ಯಾನ್ ದೆತ್ತಿ ನಾವೇ ಮತ್ತೆ ಮತ್ತೆ.